హలో బంధువుల వెల్కమ్ బ్యాక్ టు మై ఛానల్. ఏం చూడలేరు మా తెలియని హుషారులే యాని అమ్మ అక్క బావ ಮಾತೆಲ್ಲ ಪುತ್ತೂರು ಜಾತ್ರೆಗೆ ಬರ್ತದ ಒಂದಿಲ್ಲ ಫುಲ್ ರಶ್ ಉಂಡು ಏತ್ ವ್ಲಾಗ್ ಮಾಡ್ತಾರೆ ಅಥವಾ ಮ್ಯಾಕ್ಸಿಮಮ್ ಟ್ರೈ ಮಾಡ್ತಾರೆ ಅಲ್ಲಿ ಪೋಯ್ ಮೂಲ್ ಪಾಡೋಲಿ ಮುಂದೆ ಹೋಗಿ ದಾರಿಯಲ್ಲಿ ನಿಲ್ಬೇಡಿ ಹಂಚಿపోయి ತೇರು ಮೂಲೆ ಉಂಡು ಉಲಾಯಿ ಬಲಿಯ ಒಂದುಂಟಾ ಅಂದು ನಮ್ಮಿತ್ತ ಬ್ಯಾಕ್ ಸೈಡ್ ಬರ್ತೇನೆ ಉಲಾಯಿ ಉಲಾಯಿ ಪೋಯ ಬಲಿಯ ಒಂದುಂಟಾ ಅಂದು ಬರಸ್ತದುಲ್ಲ ಅವಳು ಆರಾಮ ಚೂರು ಉಂತುಗ ಮೂಲು ಬುಕ್ಕ ಇದೈಪೋಯಿ ನೇಟನೆ ಬಿದೆ ಬೇಡತ್ತೆ ಮೂಲು ಬರೀಟ್ ಉಂತುಗ ಅಕ್ಕ ಮೂಲು ಉಂತುಗ ಬಾಬ ಟಿವಿ ಕರೆಕ್ಟ್ ತೋಜುನ ಅಮ್ಮ ಓಯ್ ಚೂರು ಎದುರು ಬಲ್ಲಮ್ಮ ಆ್ಯಕ್ಚುಲಿ ಎಂಕ್ಲು ಸಂತೆ ಪೂರ ತಿರುಗಿಗ ಅಂದು ಪ್ಲ್ಯಾನ್ ಮಂತಿತ್ತ ಬಟ್ ಜಿಂಜ ರಶ್ ಇತ್ತುಂಡು ಬುಕ್ ಎಂಕ್ಲು ದೇವಸ್ಥಾನಕ್ಕೆ ಎತ್ತನಗಲ ಲೇಟ್ ಆದಿತ್ತು ಅಂಚೆ ಎಂಕ್ಲು ಚೂರು ಬೇಗನೆ ಪಿದಾಡಿಯ ಭಯಂಕರ ರಶ್ ಜಾಸ್ತಿ ವಿಡಿಯೋ ರೆಕಾರ್ಡ್ ಮಾಡ್ತಾರೆ ಆಯ್ತು ಎತ್ತ ಮಂತದೆ ಅಂದ್ರೆ ತೂಕನ ಇದೆಲ್ಲ ಕಂಟೆಂಟ್ ತಿಕ್ಕುಣ ಅಂದ್ ಒಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕಬೇ ಬಂತೀರಿ ಅಂಚ ಅವರಿಗೆ ವೆಯ್ಟ್ ಮಂತೊಂದುಲ್ಲೆ ಮಾತೆಲ್ಲುಲ್ಲೆ ಅಂದೆ ಫೈನಲ್ ದಿಕ್ಕೇರಿ ಸಬ್ಸ್ಕ್ರೈಬರ್ ಬೇರೆ ತೂದಿಪ್ಪರೀರು ರಾಮ್ ಪ್ರಸಾದ್ ಕ್ರಿಕೆಟ್ ಮ್ಯಾಚ್ಗೆ ಎತ್ತು ದಿತ್ತೇರಿ ಅಂಚ ಐತಂಜಿ ಪುತ್ತೂರು ಜಾತ್ರೆಗೆ ಬಂದಾಗ ತಿಕ್ಕೇರಿ ಬ್ಯಾಂಕ್ ತಿಕ್ಕಬೇಕು ಎಂಕಲ್ ಪಿದಾಡಿಯ ಫುಲ್ ರಶ್ ಜಾಸ್ತಿ ಬ್ಲಾಗ್ ಮಾಡ್ತಾರೆ ಆಯ್ತು ಜಾಸ್ತಿ ಶೂಟ್ ಮಾಡ್ತಾರೆ ಏತ್ ರೆಕಾರ್ಡ್ ಮಾಡ್ತಿದೆ ಆತೇನು ಪಾಡ್ದೆ ಬೇರೆ ಭಯಂಕರ ಇಂಟ್ರೆಸ್ಟ್ ಎಂಕ್ಲಿದ್ದ ಹೋಟೆಲ್ಗೆ ಬತ್ತ ವನಸ್ ಮಾಡ್ತಾರೆ ಎಂಕ್ಲ ಫಸ್ಟ್ ಐಟಮ್ ದಯತಕ್ಕ ಸ್ಪೈಸಿ ಗೋಬಿ ಗೋಬಿ ಚಿಲ್ಲಿ ಕಾರುಂಡಿಯ ಹೆಂಗು ಚಿಲ್ಲಿ ಗೋಬಿ ಆರ್ಡರ್ ಮಾಡ್ತೇನೆ ಭಯಂಕರ ಖಾರ ಇನ್ನೊಂದಿಲ್ಲ ಬಂಗಾಳ
ಈಗ ನೆಕ್ಸ್ಟ್ ಐಟಮ್ ಪನ್ನೀರ್ ಪಲಾವ್ ಬುಕ್ಕ ಮಟ್ಕಾ ಬಿರಿಯಾನಿ. ಫಸ್ಟ್ ಡಿಫ್ರೆನ್ಸ್ ತೂವಡದು ನನ್ನ ಟೇಸ್ಟ್. ಲಾಸ್ಟ್ ದ ಪೊಮೊಗ್ರಾನೇಟ್ ಜ್ಯೂಸ್ ಬಂದು ಫುಲ್ ಆಟೇ ಖಾಲಿ ಹಾಕಿದ್ವಿ. ಮತ್ತೊಂದು ಬತ್ತೆ ಮೀನ್ ತುಲೆ. ನಿಮಗೆ ತುಲ್ಲರ್ನ ದಾಯ್ತಾವು ಮನೆಗೆ ತುಲ್ಲರ್ನ ಅವರನ್ನು ಬಡ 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 ಅಂದು ಗೋ. ಯಾನ್ ಈ ಬ್ಲಾಗ್ ನೀಟಾಗಿ ಎಂಡ್ ಮಾಡ್ಕೊಂಡಿಲ್ಲ. ಬ್ಲಾಗ್ ನಿಕ್ಲಿಕ್ಕೆ ಚೂರಲ್ಲ ಇಷ್ಟ ಆಯ್ತು ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್, ಗುಡ್ ನೈಟ್.